guys, welcome back to my YouTube channel. Ritesh ನಮ್ಮೊಟ್ಟಿಗೆ ನಮ್ಮ ಇನಿ ಬೋಂದುಲ್ಲ ಇನ್ಕ್ರೆಡಿಬಲ್ ಇಂಡಿಯಾಡು ಒಂಜಿ ದಿನ ಇನ್ಕ್ರೆಡಿಬಲ್ ಇಂಡಿಯಾಡು ಒಂಜಿ ದಿನ ನಿಕ್ಲೆಗ್ ದಾದಪ್ಪ ಅಂದೆ ಅಂತ ತೋಜಾವೆ ಗೂಗಲ್ ಮ್ಯಾಪ್ ನಂಬದು ಪೋಪುನಕ್ಲೆ ನಂಬರ್ನೇ ಪೋಪುನಕ್ಲೆ ಒಂಜಿನಿ ಮಲ್ಲ ಇನ್ಸಿಡೆಂಟ್ ಒಂಜಿ ತೋಜಾವಣ ದಿನ ಎಂಕಲ್ನ ಇಲ್ಲಗ್ ಮ್ಯಾಪ್ ಆಡಿ ಸೊ ಇಲ್ಲಗ್ ಎಂಗ್ಲು ಬೋಂದುಲ್ಲ ಐತೆ ಎಂಕ್ಲೊಂಜಿ ಆಂಟಿನ ಇಲ್ಲಗ್ ಬೋದು ಒಂಜಿ ನಾಯಿದ ಗಿನ್ನಿ ಕೊಣತ ರಡ್ಡು ನಾಯಿದ ಗಿನ್ನಿ ಪಿರ ಉಂಡು ರಡ್ಡು ಒಂಜಿ ಮೂಲುಂಡು ನಾಯಿದ ಗಿನ್ನಿ ಅವು ಕುಲ್ಲುದುಂಡು ಕನ್ನಡ ಕಬರ ಪಾಡ್ದು ತೂಲೆ ನಾಯಿದ ಗಿನ್ನಿ ಎಕ್ಕುಜಿ ಸಾವ್ದವು ಬೊಕ ರಡ್ಡು ನಾಯಿದ ಗಿನ್ನಿ ಪಿರ ಉಂಡು ಬೊಕ ಇತ್ತೊಂಜಿ ಮಲ್ಲ ಕಾಡು ರಸ್ತೆ ಬೋಂದುಲ್ಲ ಕಾಡು ರಸ್ತೆ ಫುಲ್ ಕಾಡು ರಸ್ತೆ ನಿಕ್ಲೆ ಕಾಡು ರಸ್ತೆ ತೋಜಿ ಸೊ ಕಾಡು ರಸ್ತೆ ಮುಲ್ಪಡ್ದು ಸ್ಟಾರ್ಟ್ ಆತ್ತೆ ಕಡೆ ಸ್ಟಾರ್ಟ್ ಆಗ್ತದೆ ಅರ್ಧ ಕಾಡು ಬರ್ತಾಡು ಇನ್ನು ಫುಲ್ ಆಫ್ ರೋಡ್ ನಾಯಿದ ಗಿನ್ನಿ ಉಂಟದು ಮೆಲ್ಲ ಪೋಯಿ ಮಾಡಿ ನಾಯಿದ ಗಿನ್ನಿದ ನೆನಪಿ ಎಂಟರ್ದು ಕಾಡು ರಸ್ತೆ ಸ್ಟಾರ್ಟ್ ಫುಲ್ ಧೂಳು ಬರೋದುಂಡು ಎದುರು ಡೇರಲ್ಲ ಬರ್ತೇನೆ ನಾಲ್ಕಲ್ಲ ಮೇಲಿಲ್ಲ ಧೂಳು ಬರ್ಕೊಂಡು ಆತಿ ಕಾಡು ರಸ್ತೆ ತೊಲೆ ಫುಲ್ಲು ಕಾಡಿನೊಳಗೆ ಒಂದು 2ನೇ ದಿನ ಒಂದೊಂದು ವೀಡಿಯೋ ಒಂದನೇ ದಿನ ಬಂತೆ ಆಯ್ತು ಒಂದು 2ನೇ ದಿನ ಕಾಡಿನೊಳಗೆ ಕಾಡು ಬೋಂದಲ್ಲ ನಮ್ಮ ಕಾಡು ನಡಂಜಿ ಮೇನ್ ಇಂಟ್ರೆಸ್ಟಿಂಗ್ ಥಿಂಗ್ ನಿಕ್ಲೆಗ್ ತೋಜವೆ ಪಿರೌಡ್ ನಾಯಿ ಉಂಡು ರಿತೇಶ್ ಇಲ್ಲೇ ಮಲ್ಲೆಕ ನಾಯಿ ಮುಖ್ಯನೇ ರಿತೇಶ್ ಮುಖ್ಯತೆ ಅಂದು ನಾಯಿಲ ಮುಖ್ಯ ಬರ್ಲೆಕ ಪಾಪ ಕಾಲ್ ಬರೋದುಂಡು ಆಕ್ಚುಲಿ ಇತ್ತು ನಮ್ಮ ಇಪ್ಪಣ ಲೊಕೇಶನ್ ಹಿಡ್ದು ಎಂಗ್ಲ ಇಲ್ಲಾಗ 25 minutes 15 kilometers ತೋಜ ಒಂದುಂಡು ಬಟ್ ನಮ್ಮ ಐಡ್ದಲ್ಲ ಶಾರ್ಟ್ ಕಟ್ ವೇ ಒಂದೇ ತೊಂದೈತೆ ಶಾರ್ಟ್ ಕಟ್ ವೇ ಬಾರಿ ಇಂಟ್ರೆಸ್ಟಿಂಗ್ ಇಪ್ಪುಂಡು ಮುಲ್ಪಡ್ದು ಎಂಗ್ಲ ಇಪ್ಪಣ ಲೊಕೇಶನ್ ಹಿಡ್ದು ವಾ ರೂಟ್ಲ ಓವುಲ ರೂಟ್ ಏಜ್ಜಿ ಗೂಗಲ್ ಅಕಾರ್ಡಿಂಗ್ ಟು ಆ್ಯಪಲ್ ಮ್ಯಾಪ್ ವಾ ಲೊಕೇಶನ್ಲ ಅತ್ತಿ ವಾ ರೂಟ್ ಲೈಜ್ಜಿ ಗೊತ್ತಾಳೆ ವಾ ರೂಟ್ ಲೈಜ್ ವಾ ಅಂದುಲ ಇಜ್ಜಿ ಗೇರ್ ತೋಜುವ ತುಲೆ ಇತನ್ ಶಾರ್ಟ್ ಕಟ್ ವೇಡ್ ಇಲ್ಲಕ್ ಪೋಪ ತೋಜವ ನಮ್ಮ ಇತ್ತೆ ಪೋನುಲ್ಲ ಸುದೆತ್ತ ಮೇಲ್ಡ್ ಕಾರ್ಡ್ ತೋಜವ ಅಡಿಕ್ಲೆ ನವತಮ ಒಂದು ಇತ್ತೆ ನಮ್ಮ ಪೋಪನ ಲೊಕೇಶನ್ ರೋಡ್ ಆಕ್ಚುಲಿ ಹೊಸತ್ ಆಯ್ನ ರೋಡು ಒಂದು ತೋಟದ ಅಲ್ಪ ರೋಡ್ ಇತ್ತನ ಇಜ್ಜ ಗೊತ್ತಿಜಿ ಬಟ್ ಈ ರೋಡ್ ತೂನಾಗ ರೋಡ್ ಇತ್ತಲೆಕ ಉಂಡು ಆಲ್ರೆಡಿ ಇಟ್ಟೊಂಜಿ ಕೆಸರು ರಟ್ಟಿಸಿ ಕೈ ಕೆಸರು ಬಾಯಿ ಕೆಸರು ಸಿಕ್ಕಿದಾರ ಬತ್ತೇರಿ ಮೊದಲು ಆವಾಗ ಲೊಕೇಶನ್ ತೋಜಲ ಸೊ ಇತ್ತೆ ನಮ್ಮ ದೆತ್ತೊಂದುಲ್ಲ ಶಾರ್ಟ್ ಕಟ್ ನಮ್ಮ ಕಾರ್ಡ್ ಪೋಂದುಲ್ಲ ಐತೆ ಕಾರ್ಡ್ ಪೋಂದುಲ್ಲ ವಿದೌಟ್ ಲೊಕೇಶನ್ ಈ ಲೊಕೇಶನ್ ನಮ್ಮದು ಪೋಯರೆ ಬಲ್ಲಿ ಬಂದ್ಬಿಡ್ನೆಕ್ಕೆ ಇತ್ತೆ ನಮ್ಮ ಪೋಂದುಲ್ಲ ಶಾರ್ಟ್ ಕಟ್ ವೇ ನೆಟ್ ಇತ್ತೆ ಆಕ್ಚುಲಿ ತೋಜ ಒಂದು 24 minutes 15 kilometers ಬಂದು ಆ ರೋಡ್ಗೆ ಎಂಗ್ಲಿತ್ತೆ ಜಾಯಿನ್ ಆದ ಬೊಕ್ಕ ಏತ್ ಬರ್ಕೊಂಡು ಬಂದ್ಬೆ ಎಂಗ್ಲು ಶಾರ್ಟ್ ಕಟ್ ತೊಂಡ ಇತ್ತೆ ನಮ್ಮ ಬತ್ತನ ರೋಡ್ಗೂ ಹೈವೇ ಜಾಯಿನ್ ಹಾಕೊಂಡು ಹೈವೇ ಬತ್ತ ಒಂಜಿ 24 minutes 15 kilometers ಇತ್ತು ನಾವು ಇತ್ತೆ ಕಮ್ಮಿ ಆಯ್ರ ಚಾನ್ಸ್ ಉಂಟು ನಿಮಿಷ ಎಸ್ 7 minutes 5 kilometer 5.9 kilometer ಬತ್ತನು ಆತ್ ಶಾರ್ಟ್ ಕಟ್ ಬತ್ತನಮ್ಮ ಸೊ ಆಕ್ಚುಲಿ ನೆಕ್ಸ್ಟ್ ಶಾರ್ಟ್ ಕಟ್ ಬರ್ರೆ ರೀಸನ್ ದಾದ ಪಂಡ ಮುಲ್ಪೊಂಜಿ ಹೊಸತ್ ಬ್ರಿಡ್ಜ್ ಆತಂಡ್ ಪೂರರ್ಲ ಬಾಲೆ ಈ ಬ್ರಿಡ್ಜ್ ಇಡು ಬರೋಚೇರ್ಲ ಮಾರೆ ಉದ್ಘಾಟನೆ ಎಲ್ಲ ಆತದಿ ಎಂಕನೇರು ಆಯ್ ಬಂದು ಮತ್ತೆ ಐಕ ನಿಕಲ್ ಬರೋಚಿ ಉದ್ಘಾಟನೆ ಆದ ಬೊಕ್ಕ ಬಲೆ ಆತನೆಟ್ ಏರ್ಲ ಬರ್ರೆ ಪೋಚಿ ಬೊಕ್ಕ ಏನ್ ಪಂತನಿ ಕೊನೊಚ್ಚಿ ಅಂಚ ಮುಲ್ಪಡ್ದು ಪಾನೇರು ನಮ್ಮ ಶಂಬೂರ್ಪುರ ಪೋಯರೆ ಬಾರಿನ ಕೈತಲ್ದ ಬ್ರಿಡ್ಜ್ ಅವು ಆಕ್ಚುಲಿ ಗೂಗಲ್ ಮ್ಯಾಪ್ ಅಪ್ಡೇಟ್ ಆತಂದು ಆ್ಯಪಲ್ ಮ್ಯಾಪ್ ಅಪ್ಡೇಟ್ ಆತಜಿ ಐಕೋಸ್ಕರ ನನ್ನಂಜಿ ಬಾರಿ ಒಂಜಿ ಸೋದಿಗಲೆ ಕನೆಕ್ಲಿಕ್ಕೆ ತೋಜಾಯಿನಿ ಓಕೆ ಆತೆ ನಾನು ಇಲ್ಲ ಪೋಪಿನಿ
ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್. ಇಂಚನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಪೂರೆಗ್ಲ ಕಡಪಡ್ಲೆ, ಪೂರೆಗ್ಲ ಮ್ಯಾಜಿಕ್ ತೋಜಲೆ ಮ್ಯಾಜಿಕ್. ಬಾಯ್ ಬಾಯ್.